ಪಾಸ್ಪೋರ್ಟ್ ಪನ್ಪಿನವು ಅಪ್ಲೈ ಮಲ್ಪರೆ ನಿಕ್ಲ ಮೊಬೈಲ್ ಆಪುಂಡು ಪನ್ಪಿನವು ನಿಕ್ಲೆ ಮಸ್ತ್ ಜನ ಗೊತ್ತಿಪ್ಪು. ಮಸ್ತ್ ಜನ ಪಾಸ್ಪೋರ್ಟ್ ಮೊಬೈಲ್ ಅಪ್ಲೈ ಮಲ್ತಿನಕ್ಲೆಲ್ಲ ಮಸ್ತ್ ಜನ ಇಪ್ಪೇರು. ಆಂಡಲ ಮಸ್ತ್ ಜನಕ್ಕೆ ಇತ್ತೆಲ ಪಾಸ್ಪೋರ್ಟ್ ಮೊಬೈಲ್ ಅಪ್ಲೈ ಮಲ್ಪುನು ಎಂಚ ಪಂದು ಮಸ್ತ್ ಜನ ಕೇನುವಿರು ಅಂಚನೆ ಮಸ್ತ್ ಜನಕ್ಕೆ ಅಂಚನೆ ಅಪ್ಲೈ ಮಲ್ತಿಲ್ಲ ಕೊಡ್ತಾರೆ. ಈಗ ಪಾಸ್ಪೋರ್ಟ್ ಮೊಬೈಲ್ ಅಪ್ಲೈ ಮಲ್ಪರೆ ಮಸ್ತ್ ಸುಲಭ. ನಿಕ್ಲಿನ ಡಾಕ್ಯುಮೆಂಟ್ ಕರೆಕ್ಟಾಗಿ ದೀವೊಂದು ದುಂಬೆ ದಾಯಕ ಪಂಡ ನಿಕ್ಲ ಮೂರು ಡಾಕ್ಯುಮೆಂಟ್ ಇಲ್ಲ ಇಂಚ ಪುದರ್ ಒಂಜಿ ಬೇತೆ ಆತನ ಪಿರೊಂಜಿ ಡಾಕ್ಯುಮೆಂಟ್ ಅಮೇರ್ನ ಪುದರ್ ಬೇತೆ ಪಿರೊಂಜಿ ಡೇಟ್ ಆಫ್ ಬರ್ತ್ ಬೇತೆ ಇಂಚ ಮಾತ ಮಸ್ತ್ ಮಿಸ್ಟೇಕ್ಸ್ ಮಾತ ಇತ್ತಿನ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಮಾತ ಇತ್ತಿನ ನಿಕ್ಲೆ ಪಾಸ್ಪೋರ್ಟ್ ಬರ್ಪಿನ ಚಾನ್ಸಸ್ ಮಸ್ತ್ ಕಮ್ಮಿ. ಅಂಚದ ನಿಕ್ಲು ದುಂಬೆ ಐನ್ ಮಾತ ಕರೆಕ್ಟ್ ಮಲ್ತೊಂದು ಐದು ಬುಕ್ ನಿಕ್ಲು ಪಾಸ್ಪೋರ್ಟ್ಗೆ ಅಪ್ಲೈ ಮಲ್ತಾರೆ ನಿಕ್ಲೆ ಬರ್ಪಿನ ಚಾನ್ಸಸ್ ಮಸ್ತ್ ಜಾಸ್ತಿ ಉಂಡು. ಅಂಚದ ನಿಕ್ಲು ದಾತ ಮಲ್ಪಟ್ಟು ಪಂಡ ನಿಕ್ಲ ಮೊಬೈಲ್ಡ್ ಪಾಸ್ಪೋರ್ಟ್ ಸೇವಾ ಐ ಪನ್ಪಿನಂಚಿನ ವೆಬ್ಸೈಟ್ ಉಂಡು ಅಡೆ ಪೋದು ನಿಕ್ಲು ಲಾಗಿನ್ ಆವಡು ಅಲ್ಪ ನಿಕ್ಲು ಯೂಸರ್ ಐಡಿ ಕ್ರಿಯೇಟ್ ಮಲ್ಪಡು ಅಪ್ಪನ ಒಂಜಿ ನಿಕ್ಲಿನ ಪಾಸ್ವರ್ಡ್ ಒಂಜಿ ಕ್ರಿಯೇಟ್ ಮಲ್ಪಡು ಐಕ್ ನಿಕ್ಲ ಇಮೇಲ್ ಐಡಿ ಬುಕ್ಕ ಡೇಟ್ ಆಫ್ ಬರ್ತ್ నేను ಪಾಡ್ನೊಟ್ಟಿಗೆ ನಿಕ್ಲ ಇಮೇಲ್ ಐಡಿಗೆ ಒಂಜಿ ಮೆಸೇಜ್ ಪೋಪುಂಡು ಐನಿ ಕ್ಲಿಕ್ ಮಲ್ತಿನೊಟ್ಟಿಗೆ ನಿಕ್ಲು ಲಾಗಿನ್ ಮಲ್ಪಡು ಅಪ್ಪುಂಡು ಅಲ್ಪ ನಿಕ್ಲನ ಪುದರ್ ಸರ್ನೇಮು ನಿಕ್ಲನ ಬಾತ ಡೀಟೇಲ್ಸ್ ಅಲ್ಪ ಫಿಲ್ ಮಲ್ತ ಬುಕ್ಕ ಸೇವ್ ಮಲ್ಪಡು ಸೇವ್ ಮಲ್ತ ಅದಕ್ಕೆ ನಿಕ್ಲು ನೆಕ್ಸ್ಟ್ ಅಂಚನೆ ಸೇವ್ ಆ್ಯಂಡ್ ನೆಕ್ಸ್ಟ್ ಅಂಚೆ ಕೊರಡು ಅಲ್ಪ ಎಮರ್ಜೆನ್ಸಿ ಕಾಂಟ್ಯಾಕ್ಟ್ ಇಪ್ಪುಂಡು ಅವು ಕೊರಡು ಅಪ್ಪುಂಡು ಅಡ್ದ ಬುಕ್ಕ ನಿಕ್ಲು ಒಂಜಿ ಸುಮಾರು ಲಿಸ್ಟ್ ಇಪ್ಪುಂಡು ಪಂಡ ನಿಕ್ಲು ಓ ಕ್ಯಾಟಗರಿ ನೆಕ್ಕಿಂದು ಬರ್ಪರ ಅತ್ ನಿಕ್ಲು ತುಂಬು ನಿಕ್ಲಿಗೆ ಇಶ್ಯೂ ಮಲ್ತಿತ್ತಿನ ಪಾಸ್ಪೋರ್ಟ್ ಬಟ್ ತಿಕ್ಕದು ಐನು ನೋ ಪಂತ ಕೊರಂದು ಪೋಡು ಅಲ್ಟಿಮೇಟ್ಲಿ ನಿಕ್ಲು ಅಲ್ಪ ಎತ್ತುವಾರ ಒಂಚಿ ನಿಕ್ಲು ಓ ಡಾಕ್ಯುಮೆಂಟ್ ನಿಕ್ಲು ವೆರಿಫಿಕೇಷನ್ ಕೊರ್ಪರ ಬಂದೆ ಐಟು ನಿಕ್ಲು ಓ ಡಾಕ್ಯುಮೆಂಟ್ ಕೊರೊಂದುಲ್ಲರ ಪಂದ್ ಡೇಟ್ ಆಫ್ ಬರ್ತ್ಗೆ ನಿಕ್ಲು ಬರ್ತ್ ಸರ್ಟಿಫಿಕೇಟ್ ಅತನ ಆಧಾರ್ ಕಾರ್ಡ್ ಅತನ SSLC ಮಾರ್ಕ್ಸ್ ಕಾರ್ಡ್ ಅಂಚನೆ ಅಡ್ರೆಸ್ ಪ್ರೂಫ್ಗೂ ನಿಕ್ಲನ ಓಲ್ ಆಪುಂಡು ಡಾಕ್ಯುಮೆಂಟ್ ಲೈಕ್ ನಿಕ್ಲನ ಆಧಾರ್ ಕಾರ್ಡ್ ಆಪುಂಡು ಡ್ರೈವಿಂಗ್ ಲೈಸೆನ್ಸ್ ಆಪುಂಡು ಅತನ ನಿಕ್ಲನ ಟೆಲಿಫೋನ್ ಬಿಲ್ ಕರೆಂಟ್ ಬಿಲ್ ಓಲ್ ಆಪುಂಡು ಅಡ್ರೆಸ್ ಪ್ರೂಫ್ಗೂ ಒಂದು ರಡ್ಡು ಮೇಯ್ನ್ ಅದು ಡಾಕ್ಯುಮೆಂಟ್ ಬುಕ್ ಒಂಜಿ ಎಕ್ಸ್ಟ್ರಾ ಒಂಜಿ ಡಾಕ್ಯುಮೆಂಟ್ ದೆತ್ತೊಂಡೆ ವೋಟರ್ ಐಡಿ ಅಜ್ಜಿ ಓನ್ಲ ದೆತ್ತೊಂಡೆ ಅಡ್ದು ಬುಕ್ಕ ನಿಕ್ಲು ನೆಕ್ಸ್ಟ್ ಪೋನಾಗ ನಿಕ್ಲು ಪೇಮೆಂಟ್ ಮಲ್ಪರೆಗೆ ಬರ್ಪುಂಡು ಪೇಮೆಂಟ್ ಸೆಕ್ಷನ್ ನಿಕ್ಲಿಗೆ ಗೂಗಲ್ ಪೇಡ್ ಇಟ್ಲ ಮಲ್ಪೊಲಿ 1500 ಒಂದು 2014 ಇರ್ದಲ್ಲ 1500 ಉಂಡು ಐಕ್ ದುಂಬುಲು ಆತೆ ಐತಿನ ತೋಜೋಡು ಆತೇನೆ ಪೇ ಮಲ್ಪರೆಗೆ ಜಾಸ್ತಿ ದಲ್ಲ ಪೇ ಮಲ್ಪರೆಗೆ ಇಜ್ಜಿ ಅಡ್ದು ಬುಕ್ಕ ನಿಕ್ಲಿಗೆ ಎತ್ತುವರ ಒಡೆಗೆ ಅಪಾಯಿಂಟ್ಮೆಂಟ್ ದ ಡೇಟ್ ಏತ್ ಸ್ಪೀಡ್ ಪಂಡ ನಿಕ್ಲಿ ತೂಲೆ ಇನಿ ನಿಕ್ಲಿ ಅಪ್ಲೈ ಮಲ್ತಪರ ಸಕ್ಸಸ್ ಆಂಡ್ ನೆಕ್ಸ್ಟ್ ಡೇನೆ ಅಪಾಯಿಂಟ್ಮೆಂಟ್ ತಿಕ್ಕುನ ಚಾನ್ಸಸ್ ಎಲ್ಲ ಉಂಡು ಅದನ್ನ ಐತೆ ನೆಕ್ಸ್ಟ್ ಡೇ ಎಲ್ಲ ತಿಕ್ಕುನ ಚಾನ್ಸಸ್ ಉಂಡು ಮಸ್ತ್ ಬೇಗ ಸೊ ಐನ ಅಪಾಯಿಂಟ್ಮೆಂಟ್ ಡೇಟ್ ದೆತ್ತೊಲ್ಲೆ ಐತೊಟ್ಟಿಗೆ ನಿಕ್ಲು ಅಡೆ ಪೋಡು ಪೋದು ಬುಕ್ಕ ಅಲ್ಪಾಕ್ಲು ಮತ್ತು ವೆರಿಫೈ ಮತ್ತು ಮಲ್ಪು ಬುಕ್ಕ ನಿಕ್ಲಿ ಪೊಲೀಸ್ ಸ್ಟೇಷನ್ಗೆ ಪೋಪುಂಡು ದುಮ್ಮು ಮತ್ತು ಇಲ್ಲಾಗ ಬರೋಂತಿರಿ ಪೊಲೀಸ್ ನಕ್ಲು ನಿಕ್ಲಿ ಗೊತ್ತಿಪ್ಪು ಪಾಸ್ಪೋರ್ಟ್ದ ವೆರಿಫಿಕೇಷನ್ ಮತ್ತು ಇತ್ತೆ ಮತ್ತು ಅಂಚೆ ಇಜ್ಜಿ ಪೊಲೀಸ್ ಸ್ಟೇಷನ್ಗೆ ಪೋಡಾಪುಂಡು ನಮ್ಮ ಪೋದು ಬುಕ್ಕ ಮತ್ತು ತೂಪೆ ನಿಕ್ಲಿ ಕ್ರಿಮಿನಲ್ ರೆಕಾರ್ಡ್ದಲ್ಲ ಉಂಡ FR ಮಿನಿ ಆತನದ ಮತ್ತು ತೂದು ಬುಕ್ಕ ನಿಕ್ಲಿಗೆ ಪಾಸ್ಪೋರ್ಟ್ ವಿದಿನ್ 10 days ತುಲೆ ಬರ್ಪುಂಡು ಒಂದು ಇನ್ನಿತ ಡಿಜಿಟಲ್ ಇಂಡಿಯಾ. ಸೊ ಈ ವಿಡಿಯೋನು ಶೇರ್ ಮಲ್ಪಲೆ.